ಧರ್ಮ ಕೊರಿಯರ ಓನು ಅಮ್ಮ ಗಿಡ ಬತ್ತಲ್ಲ ಸುಕ್ಕೆಜ್ಜಿ ಅದೇ ಅಮ್ಮ ಒಂಜಿ ಹೊರಿತೇರು ಕಾಸು ಹೊರಿತೇರು ಎಂಗ್ಲ. ಹಾಯ್ ಮಾತೆಗಳು ನಮಸ್ಕಾರ. ಕರಳಿ ಕಿಚನ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನ್ನೆಂಕ್ ಖುಷಿತ ದಿನ ದಾಯಿ ಪಂಡ ಏನು ಅಮ್ಮ ಬರೋನುಲ್ಲೇರು ಇಲ್ಲಾಗ ಅಮ್ಮನ ಮೆಗ್ಗೆಲ ಬರೋನುಲ್ಲೇರು ಅಂಚ ಅಮ್ಮ ಬಂದಾಗ ನಮಕ್ ಮಸ್ತ್ ಖುಷಿ ಆಪುಂಡು. ಅಂಚ ಎಂಕಲ ಮಸ್ತ್ ಖುಷಿ ಆಂದುಂಡು ಎಕ್ಸೈಟ್ಮೆಂಟ್ ಉಳ್ಳೆ ತೂಪ ಅಂದು ಅಂಚ ವೆಯ್ಟ್ ಮಲ್ತೊಂದುಲ್ಲೆ ಎಕಾಡ್ ಪಿದಾಡ್ದೆ ಬಂತೇರು ಇನಿ ಷಷ್ಠಿ ಅಂಚ ಅದು ಯಾರು ಪುರಲ್ ಪೋದು ಕುಡುಪು ಪೋದು ಬೊಕ್ಕ ಬರ್ರೆ ಎಕಡ್ ಪಿದಾಡ್ತೇರು 10 ಗಂಟೆಗೆ ಗಂಟೆ ಆತಂಡು 4 ಕರಿಂಡು ಬೆದ್ರ ಪೂರ ಕಡತ್ತೇರು ಬಂಡೇರು ಅಂಚ ಅದು ಹಸ್ಬೆಂಡ ಬಂದಾನೆ ಅಲ್ಪನೆ ಚಿಕನ್ ತೆತ್ಕೊರ್ಲೆ ಅಮ್ಮಗೆ ಚಿಕನ್ ಬಂಡ ಮಸ್ತ್ ಇಷ್ಟ ಅಂಚ ಅರ್ನ ರೆಸಿಪಿನಿ ಅಮ್ಮನ ಬತ್ತಿ ಬೊಕ್ಕ ಅಮ್ಮಡ ಕೂರದ ಕಜ್ಜಿ ಮಲ್ಪರ ಬನ್ನೋಡು ಒಟ್ಟಿಗೆ ಲೆತ್ತಂಬಲೆ ಪಂಡ್ಯಾನ ಅಂಚ ಮೆಗ್ಗೆ ಬಯ್ಯ ಬರ್ಪೆಗೆ ರಾತ್ರಿಗೆ ಅಮ್ಮ ಇತ್ತೆ ಬರ್ಪೇರು ದಾಯ್ ಬರ್ಪಿನ ಬಂಡ ಒಂಜಿ ಪರ್ಸ್ನಲ್ ರೀಸನ್ ಬಂಡ ತೆಂಗ ಪನೇರ ಆಪ್ಜಿ ಅಂಚ ಅದು ಒಂಜಿ ಚೂರು ಬೇಲಿತ್ತನು ಏಕೋಸ್ಕರ ಇಡೆ ಬರೊಂದುಲ್ಲೇರು ಎಲ್ಲ ಮಧ್ಯಾಹ್ನ ಮುಟ್ಟೊಲ್ಲೇರು ಹತ್ನೆಟ ಎಂಗ್ಲಿಲ್ಲ ಖುಷಿ ದಾಯಪಂಡ ಎಂಗ್ಲು ಮುಜೆ ಜನ ಬೋರು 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 ಅಂಚ ಅಮ್ಮ ಬರೀ ಏರ್ಲ ಇಲ್ಲಗೆ ಬರ್ಪೇರು ಬಂಡಾಗ ಮಸ್ತ್ ಖುಷಿ ಆಪುಂಡು ಅಂಚ ಅದು ಇನಿ ಎನ್ನ ಡೇ ಅಮ್ಮನೊಟ್ಟಿಗೆ ಆರೆಗೆ ವೇಟ್ ಮಲ್ತೊಂದುಲ್ಲೆ ಆರು ಬತ್ತಿ ಓಕೆ ಅನಿಕ್ಲೆ ತಿಕ್ವೆ ಅಮ್ಮ ಬತ್ತೇರು ಅಮ್ಮ ತಿನ್ನೇರ ಪೂರ ಡಿಸ್ಟ್ರಿಬ್ಯೂಷನ್ ಮಲ್ತೊಂದುಲ್ಲೇರು ದಾದು ಪೂರ ಕಂದರಿಯೇ ಪಪ್ಸ್ ಬೇರು ನೆಯ್ಯಪ್ಪ ಅಮ್ಮ ಇತ್ತೆ ಬತ್ತಿನ ಹತ್ರ ಯಾಲ ಪೋದಿತ್ತೆ ಪೇಂಟೆ ಮುಟ್ಟ ಲೆತ್ತೊಂಬರಿಯರಂದು ಆ ಮೇರಿಜ್ಜಾಂಡು ಅಂಚ ಕೋರಿ ತೆತ್ತೊಂದು ಅಮ್ಮಲ್ನೆ ತಂದು ಬತ್ತೀನಿ ದಾಲದಿ ಅಮ್ಮಸರಗೆ ದಾಲದಿಜ್ಜಿ ಕೆವಿ ತಲದಿಜ್ಜಿ ಸೀದಾ ಪೋಯಿನಿ ಪಪ್ಸ್ ಗಂದೇರು ಅಮ್ಮ ಪಪ್ಸ್ ಗಂದೇರು ನನ್ನ ಚಾದಿ ಹೊಡು ಅಪ್ಪ ಚಾ ಬರನೆ ತರಬೇನೆ ಅಪ್ಪ ಬಂಡ ಮೇರ್ ಬನ್ನೇಟ ಕಾತೀನಿ ಎಂಗುಳು ಚಾ ಬರಿಯರೆ ಈಗೋಸ್ಕರ ಅಂಚ ಪೋಯಿರ ಪರಪ ಚಾದಿಕ್ಕ ಬೊಕ್ಕ ಅಮ್ಮಗ ಉಂಡು ಬೇಲೆ ಕೋರಿದ ಅಲ್ಲೆಗಂತೀರು ಒಂದು ಕೋರಿದ ಕಜ್ಜಿ ಮಲ್ಪರೆ ಉಂಡು ಅಮ್ಮಗ ಅಮ್ಮ ಕೋರಿದ ಕಜ್ಜಿ ಪುಂಡಿರೇ ಮಲ್ಪರೆ ಇಂದೆ ಒಲ್ತುರ್ದು ಧರ್ಮ ಕೊರಿಯರ ಓನು ಕುಡುಪುಡು ಏನ್ಯ ಪ್ರಸಾದನ ಟೆಂಪೋಡ್ ಗೋರು ಅಂತೀನಿ ಒಂದು ಪಂಡ ಕುಡುಪುಡು ಮಸ್ತ್ ರಶ್ ಅತ್ತೆ ಅಂಚ ಬಾಜೆಲ್ಗೆ ಚಿಂಟು ಬಾಜೆಲ್ಗೆ ಒಂದು ಪರ್ರೆ ಕೋರು ಅಂತೀನಿಗೆ ಮೂಜಿ ಬಕೆಟ್ ಕಂತೀರು ನೇನೊಂದು ಫಸ್ಟ್ ಪಾರ್ಕ ಆಹಾ ಖಾರ ಖಾರ ಅದು ಭಾಳ ಶೋಕ್ ಉಂಡತೆ ಅಮ್ಮನ ತುಲೆ ಆರು ಪರ್ದು ಪಾಪ ಎಂಕ್ಲೆಗೆ ನದಿತೊನಿಗೆ ಮೂಜಿ ಗಂದೇನು ಥ್ಯಾಂಕ್ಸ್ ಅವೇ ಪರಪ ಚಾದಿ ಕರೆಗ್ಲ ಚಾಪ ರೋಡ್ ಪಯ್ಯಾಗ ಬಾಲೆಗೆ ಚೊಂಬುಗಂತೆ ತುಲೆ ಒಲ್ತೂರ್ದಿಯಮ್ಮ ಕುಡುಪುರ್ದು ಚೊಂಬುಗಂತಿನ ಏತ್ ಕೊರಿಯರ್ 5 ರೂಪಾಯಿಗೆ ಒಂದು ಲೋಟೆಲ್ಲ ಒಂದು ಲೋಟೆಡ್ ಚಾ ಬರ್ಪೈತೆ ಅವಳು ಅಮ್ಮನೆಗೆ ಅನ್ನದಿನಿ ಒಂದು ಇತ್ತೆ ಬಾಲೆಗೆ ಬೇರೆ ಚೊಂಬುಗಂತೀರ ಅಂಚ ಅಮ್ಮನ ಲೆಕ್ಕದ ಬಾಲೆಗೆ ಚಿಂಟುಗು ಚೊಂಬುಲ ಲೋಟೆಲ್ಲ ಪೂರ ಐಟಮ್ ಲೊಪ್ಪು ಅರ್ನೇ ಆಂಡ ಬಾಲೆಗಿಂದು ಒಂದು ಕಣ್ತೀರು ಪ್ರೀತಿಡು ಅಂಚ ಶಾದಿಕಾ పేరు వల్ల గమ్మల కంతే ఒక యాళ్ళ కంతే ಸ್ಟ್ರಾಂಗ್ ಮಾಡ್ಬೇಕ ಚಾ ಅಮ್ಮಗ್ಲ ಸ್ಟ್ರಾಂಗ್ ಮಾಡ ಮಸ್ತ್ ಇಷ್ಟ
ಪಪ್ಸ್ ಉಂಡು ಬಲೆ ಚಾ ಬರ್ಕ ಚಾ ರೆಡಿ ಆಂಡ್ ಚಾ ಪೂರ ಪಡ್ದಾಂಡ್ ಇತ್ತೆ ಅಮ್ಮನ ಬೇಲೆ ಸುರ್ಮಲ್ ತೊಂದುಲ್ಲೇರು ನೆತ್ತುಲೆ ನೀರುಳ್ಳಿ ಬೂರ ಉಳ್ಳೇರು ಅಮ್ಮ ಏನೇ ಕೋರಿದ ಗಸಿಯ ಸುಕ್ಕನ ಗಸಿ ಕೋರಿದ ಗಸಿ ಮಲ್ಪೊಂದುಲ್ಲೇರು ನೀರುಳ್ಳಿ ಬೂರ ಉಳ್ಳೇರು ಬೊಕೈತೆ ಕೆಲವರು ಕಮೆಂಟ್ ಮಲ್ಪೇರು ಇರಿಗೆ ಹೆಲ್ಪ್ ಮಲ್ಪರೆ ಅಬ್ಜಾದಿ ಅಲ್ಲ ಮಲ್ಪೆ ಅವು ನಿಕ್ಲೆ ಗೊತ್ತಾಗ್ಬಿಚ್ಚಿ ದಯಪಡ ವಿಡಿಯೋ ಯಾನೇ ಮಲ್ಪನ ಅರ್ಥ ಈಗೋಸ್ಕರ ಇದಕ್ಕೆ ಯಾ ಮೂರುವೆ ಮುಂಚೆ ಪುರ ಸಾಮಾನು ಪುರ ಗೊತ್ತುಂಟು ಅಮ್ಮ ನಾನು ಫಸ್ಟ್ ಪುರ ನೀರುಳ್ಳಿ ನೀರುಳ್ಳಿ ಬೋಡಿಯೇ ಅಮ್ಮ ಗಿಡ ಬತ್ತಲ್ಲ ಸುಕ್ಕೆಜ್ಜಿ ಅದೇ ಮುಲ್ಲ ಬೇಲೆ ಮಲ್ಪೊಡು ಅವಲ ಬೇಲೆ ಮಲ್ಪೊಡು ಎನ್ನ ಮಗನ ಬೊಬ್ಬೆ ಆಡು ಒಂದುಂಡು ಬೊಬ್ಬೆ ಒಂದುಂಡು ಬಾ ಆಯ್ಗ ಮೇರೆ ನೆರಿಯರಿಗೆ ಆಯ್ಕೋಸ್ಕರ ಬುಲಿಪುನೆ ಜೋರು ಬೊಬ್ಬೆ ಮಾಡ್ನು ಮೇರೆ ತುಂಡಾ ಪೂಜ ತೂಂಡಾ ಬುಜ್ಜಿ ಇಲ್ಲಡೆ ಮನೇಲಿಗೆ ಪೋಯಾಕ ಏನಾಗ ಬೊರ್ಚಿ ದೊಡ್ಡ ನೆರ್ಪೇರಿದ್ ಮನ್ಪೆ ಇತ್ತೆ ಪಿಲ್ಲ ಬುಲ್ಪೇರ್ನ ಸುರು ಬರ್ತದೆ ಆಯ್ಕೆ ಕೊರ್ಜೇರಿಗೆ ಮಲ್ಪರೆ ಎಂಗ್ಳು ಪೂರ ಕೊರ್ಪತ್ತ ಫ್ರೈ ಮಲ್ಪರ ಪೂರ ಆಯ್ಕೆ ಕೊರ್ಜೇರಿಗೆ ಮೇರೆ ಆಯ್ಕೆ ಜೋರು ಬುಲ್ತೊಂದುಲ್ಲೆ ಮೂಲು ನೀರುಳ್ಳಿ ಬೆಳ್ಳುಳ್ಳಿ ಬೇವ್ರೆ ಪಾಡ್ದು ಎಣ್ಣೆ ಪಾಡ್ದು ಪೊತ್ತೊಂದುಲ್ಲೇರು ಹಾಂ ಅವು ಮೂಲು ಪೊತ್ಪೆರೆ ಮಲ್ಲ ಜನ ಬೈದಿರ ಎಂಕಲ್ಲ ತುಲೆ ಹಾಯ್ ಪನ್ ಗಹನ್ ಗಹನ್ ಬೊಕ್ಕ ಇಡ ಕೊರ್ಲಿ ಹಾಂ ಅಲ್ಲ ಅಂಚ ಮಲ್ಪೊಡಿ ಹಾಂ ಈ ನೆಟ್ಟು ಮಲ್ಪುಂದ ಹಾಂ ಈ ಮಲ್ಪು ಮಾರಾಯ ಹಾಂ ಅಂಚ ಹೊತ್ಪುನ ಪರಿಮಳ ಬರೊಂದುಂಡಾ ಚಿಂಟು ಇಜ್ಜ ಏನ ಕೈಪು ನೆಂಚವು ಹಾಂ ಜೀರಿಗೆ ಪಾಡೋಡಿಗೆ ಇತ್ತ ಜೀರಿಗೆ ಪಾಡೊಂದುಲ್ಲೇರು ಜೀರಿಗೆ ಮಾತ್ರಣ ಸಾಸಿವೆ ಮೆಂತೆ ಏ ಉಂಟು ಬೇ ಸಾಸಿವೆ ಎಲ್ಲ ಪಾಡೊಂದುಲ್ಲೇರು ಮೆಂತೆ ಮಾಡ್ಲೀರು ಹಾಂ ನೆಕ್ಕೆ ಮೆಂತೆ ಎಲ್ಲ ಪಾಡೊಂದುಲ್ಲೇರು ನೀನು ಸಮ ಫ್ರೈ ಮಲ್ಪೊಡು ಹಾಂ ಬೊಕ್ಕ ಪಾಡಂದೆ ಸಾಮಾನು ಪೂರ ರೆಡಿ ಆಯ್ತು ನನ್ನ ಕಡೆಯರೆ ಮಾತ್ರ ಬಾಕಿ ತಾರೆ ಈತ್ ಪಾಡ್ತಾರಿಯೇ ಅರ್ಧ ಗಡಿ ತಾರೆ ತುಲಿ ಈತ್ ಪಾಡ್ದೇರು ಹೊಂತೆ ನಾನು ನೀನು ಒಟ್ಟಿಗೆ ಕಡಪಿನಿ ಕೋರಿ ಕೋರಿ ಏತಳು ಗೊತ್ತುಜಿ ಆಣೇನಿ ಕೋರಿ ಗಸಿ ಮಲ್ಪುನ್ ಮಾತ್ರ ಬೆತ್ತೆ ದಾಲ ಮಲ್ಪುಜಿ ನನ್ನ ರಪರಪ ಕೋರಿ ಲುಂಬುಗ ಕೋರಿ ಬರೋ ಮೂರ್ದು ರೆಡಿ ಆಯ್ತು ಕೋರಿ ನನ್ನ ಬಿಯರ್ ದೀಪಿನಿ ಕಡಾರೆ ಪಾಡ್ದನ ಅಂತ ಸಣ್ಣ ಒಂಬತ್ತನ ಐತೆ ಆಯಿಲ್ ಮೈದೇರು ಐತೆ ನಮ್ಮ ರಪ್ರಪ್ಪ ಕೋರಿ ಪೂರ ಕಜಿಪಾದ್ ಎಂಕ್ಲೆಗ್ ಸೂಡ ದೇವಸ್ಥಾನ ಬಾರಂಡು ಅವಳು ಷಷ್ಠಿ ಐಕೋಸ್ಕರ ಪೋರಂಡು ಉಲೆ ಬಾರ ಆಪಿಚ್ಚಿ ದಯಪಂಡ ಎಂಗ್ ನಾನ್ ವೆಜ್ ತಿಂದು ಬೋಪಿನಿ ಮೀಯರೆ ಕಡೆ ಮೀತ ಅಂಚ ನಾನ್ ವೆಜ್ ಬಂಡ ಅಮ್ಮ ಪಪ್ಸ್ ಕಂತೇರು ಇತ್ತ ಪಿರರು ಮೀಯರು ಉದಸಿನ ಹಾಪುನ ಇಂಚ ಪಿದೇಡೆ ಕೈ ಮುಗಿನು ಹಸ್ಬೆಂಡ್ ಗಾಂಡೆ ಬೋತೇರಿಗೆ ಅಂಚ ಜಾತ್ರೆ ಮೀನಾದ ಬುಪಿನಿ ಸಂತೆ ತಿರ್ಗ್ಯಾರ ಹೇಗೆ ದಾದ ಬರ ಸಂತೆ ಉಂಡು ಉಂಡು ತುದು ಬರ್ಕಂದು ಅಂಚ ಅಮ್ಮ ಕೋರಿ ಬೇರ್ದಿ ಒಂದುಲ್ಲೇರು ಒಂದು ಅಮಸರ ಜಾಸ್ತಿ ಯಾನ್ ತೋಡು ತುಂಬೆ ಪಾಡ್ದಾಂಡು ಒಗ್ಗರಣೆದಿ ಒಂದುಲ್ಲೇರು ಸಾಸಿವೆ ಎಣ್ಣೆ ಬೆಳ್ಳುಳ್ಳಿ ಬೊಕ್ಕೆತ್ತೆ ಬೇವರಿ ಪಾಡೊಂದುಲ್ಲೇರು ಓ ಏರು ಗೊಂಗೆಯ ಮಲ್ಲ ಗೊಂಗೆ ಬತ್ತನ ಮಲ್ಲ ಹಸ್ಬೆಂಡ್ ಈ ಕಡೆ ಬಾಡಿಗೆ ಬೂದಿತ್ತೇರು ಅಮ್ಮಲ್ನೆ ತುಂಬ ರೇಜಿ ಐಕ್ ಪಾಪ ತೂದು ಬೋಕಂದು ಬತ್ತೇರು ಪಾಪ ಅಮ್ಮಗ ಮೂಲ್ವತ್ತಲ ಬೇಲೆ ಪಂಡ ಆರ್ಲ ಎಂಕ್ಲೆಗೋಸ್ಕರ ಪ್ರೀತಿಡಿಂದೆ ಮಲ್ಪುನು ದೇ ಪಂಡ ಎಂಕ್ಲ ಅಮ್ಮನ
ಕೈ ರುಚಿ ತಿನ್ನೋದು ಭಾರಿ ಆಸೆ ಅಂಚ ಅದು ಪಾಪ ಆರು ಮಲ್ತೀರು ನಮ್ಮ ಕೂಡ್ದ ಕಜಿಪಾಡು ಗಸಿಯಾಡು ಸುಕ್ಕಾಡು ಮಸ್ತ್ ಶೋಕ್ ಮಲ್ಪುರು ಮಸ್ತ್ ಟೇಸ್ಟ್ ಅಪ್ನ ಕೂಡ್ದ ಕಜಿ ಪೋವುಲ ಕೋದ ಗಸಿ ರೆಡಿ ಆತನು ನನ್ನ ಷಷ್ಠಿಗೆ ಬಿದ್ದಣ್ಣು ಸೂಡಾಗ ಬೋರಣ್ಣು ಪೂರ ಸಂತೆ ಪೂರ ದೆತ್ತಾಣಿಗೆ ಅಮ್ಮರಪ್ಪ ಬಿದ್ದಡ್ಗ ಯಾನ್ ರೆಡಿ ಆತೆ ಅಮ್ಮಲ ರೆಡಿ ಆತೀರ ಯಾನಿಕ್ಲಿಗೆ ದೇವಸ್ಥಾನ ಹೋತಿಕ್ವೆ ದೇವಸ್ಥಾನ ರೀಚ್ ಆಯ ಎಂಕುಲು ಪಿದೆಡೆ ಕೈ ಮುಗಿಯ ಪಿದೆಡೆ ಕೈ ಮುಗಿದು ನನ್ನ ಎಂಕುಲು ಸಂತೆ ತಿರುಗಾರೆ ಪೋಪಿನಿ ಸಂತೆ ಡೆಂಗುಲು ದಾದ ತೊಂದಿಜ ತೂವರೆ ಮಾತ್ರ ಪೋಯಿನಿ ದಾದ ಪೂರ ಉಂಡೊಂದು ಅಂಚ ತೂ ಇನ್ನಿಲ್ಲ ಬೊಕ್ಕ ಕೆಲವುದ ಬಾಜಿಯಲ್ಲಿ ಪೂರ ಎಂಗ್ಲು ಬಾರಿಯ ಅಂಚ ಎಂಕುಲು ದಾಲ ಜಾಸ್ತಿ ಪರ್ಚೇಸ್ ಮಲ್ದಿಜ ಬಾಲೆಗೊಂಜಿ ಗೊಬ್ಬುನಗೆ ತೊಂಡ ಮುಲ್ಪೊಂಜಿ ಗೇಮ್ ಇತ್ತಂಡ ಅಂಚ ಯಾನ್ ಗೇಮ್ ಗೊಬ್ಬುಗಂದು ಮತ್ತೆ ಟ್ರೈ ಮಲ್ತೆ ತುಕ ಒಂದು ಎಂಕ್ ಸಕ್ಸಸ್ ಆಪುಂಡ ಇಜ್ಜಾನು ಯಾನ್ ಆರೆಂಜ್ ಕಲರ್ ಟ್ರೈ ಮಲ್ತೆ ತುಕ ಬೂರ್ಣ ಅಂದು ಈ ಗೇಮ್ಗೆ 20 ರೂಪೀಸ್ ಈ ಗೇಮ್ ಲಕ್ತ ಮಿತ್ತಿಪ್ಪುನು ತುಕ ಎಂಕ್ ಲಕ್ಕುಂಡ ಇಜ್ಜಾಂದು ಬೂರ್ಣ ಇಜ್ಜಂದು ಮಸ್ತ್ ಪೋಡ್ಗೆ ಅಂತನು ಯಾನ್ ಪನ್ನಿಕ್ಕೆ ಬೂರ್ಣು ಆ ಮೂಮೆಂಟ್ ಟೆಂಗ್ ಮಸ್ತ್ ಖುಷಿ ಅಂಡ ನಿಜವಾದ ಅಂಚೆನಿ ಪಿರಂಜಿ ಗೇಮ್ಲ ಟ್ರೈ ಮಲ್ತಾ ಅವು ಎಂಗ್ಲ ಸಕ್ಸಸ್ ಆಯ್ಜಿ ಯಾನ್ ಐಟು 4 ರಿಂಗ್ ಕೊರಿಯರ್ ಯಾನ್ರ 3 ರಿಂಗ್ ಪಾಡ್ಯ ಒಂಜಿ ಹಸ್ಬೆಂಡ್ ಪಾಡ್ಯರ್ ಆಂಡಲ ವಾಯ್ಜಿ ಯಾನ್ ಬಾಲ್ ದಕ್ನದ್ದು ಪಿರಂಜಿ ಎನ್ನ ಮಗೆಲ್ಲ ಹಠ ಮಲ್ತೆ ಯಾನ್ಲ ಪಾಡುವೆ ಅಂದ್ ಆಯ್ಕೆ 2 ಚಾನ್ಸ್ ಕೊರಿಯರ್ 2 ಚಾನ್ಸ್ಲ ಪೋಡು ಇಲ್ಲಾಗ ಪೋಪಿನಿ ಮೆಗ್ಗಿನಕುಲು ಬೈದ ಬಂಡೇರು ಅಂಚ ನಾನು ಇಲ್ಲ ಪೋಪಿನಿ ಪೋಂದುಲ್ಲ ಎಂಕುಲ ಇಲ್ಲಾಗ ಪೋಂದುಲ್ಲ ಆಣೆ ಎಂಕುಲ ಸಂತೆ ಪುರ ತಿರ್ಗಿದು ಅಮ್ಮ ಒಂಜಿ ಒರಿತೇರು ಕಾಸು ಒರಿತೇರು ಎಂಗ್ಲ ದಾದಕ್ಕೆಂಡೆಲ್ಲ ಬುರ್ಚಿ ಬುರ್ಚಿ ಬಂದ್ಪೇರು ಅಂಚ ಒಂಜಿ ಎಂಗ್ಲಿಗೆ ಲಾಭ ಒಂದು ಮಾತ್ರ 20 ರೂಪಾಯಿದ ಐಸ್ ಕ್ರೀಮ್ ತಿನ್ನೋದಿಲ್ಲ ನಾನು ಇಲ್ಲ ಪೋಪಿನಿ ಇಲ್ಲ ಪೋದೆ ಅನಿಕ್ಲಿ ತಿಕ್ವೆ ಆಂಟಿ ನಮಗೆ ಬರ್ಪೇನು ಗೊತ್ತೇಜಿ ಮೆಗ್ಗೆ ಒರಿಗೆ ಬರ್ಪೇನೆ ಎಂದು ಬಂದಿತ್ತೆ ಅಂಚ ಆಯಿಲ್ನಲ್ಲೇ ತುಂಬತ್ತೆ ಮಸ್ತ್ ಖುಷಿ ಅಂಡ ಐವತ್ತಿನಕ್ಕೆ ಅಂಚೆ ಅನಿಲಲ್ಲಿ ಖಾಲಿ ಅಮ್ಮ ಕೋರ್ದ ಗಸಿ ಮಾತ್ರ ಮಲ್ತಿತ್ತೀನಿ ಅಂಚ ಹಸ್ಬೆಂಡರ ರೊಟ್ಟಿಗೆ ತೊಂಡ ಬಂಡೆ ಐದು ಬೊಕ್ಕ ಕಬಾಬ್ಲ ಗೆತ್ತೊಂಡೇರು ಹಸ್ಬೆಂಡ್ ಫಸ್ಟ್ ಟೈಮ್ ಬರ್ಪಿನ ತೈಕೋಸ್ಕರ ಅಂಚ 10 ಪೀಸ್ ಕಬಾಬ್ಲ ಗೆತ್ತೊಂಡೇರು ಇಲ್ಲಾಗ ಪೋದು ಅಕ್ಲು ಪೂರ ಆಲ್ರೆಡಿ ಬತ್ತಿತ್ತೇರು ಅಂಚದು ಫ್ರೆಶ್ ಪೂರ ಅದು ಹಿಂಗ್ಲು ಒಣಸಿಗೆ ಕುಲ್ಯ ಮಸ್ತ್ ಲೇಟ್ಲ ಆತಂಡು 1 ಗಂಟೆ ಆತಂಡು ಅಂಚದು ಪಾಪ ಅಕ್ಲೆಗ್ಲ ಜೋರು ಬಡ ಒಂದಿತ್ತನು ಅಂಚ ಹಿಂಗ್ಲು ಒಣಸು ಒಟ್ಟಿಗೆ ಮಲ್ತಾ ಇನ್ನಿತ ಬ್ಲಾಗ್ನ ಎಂಡ್ ಮಲ್ತೊಂದುಲ್ಲ ಇನ್ನಿತ ಬ್ಲಾಗ್ ಇಷ್ಟ ಅಂಡ ಒಂಜಿ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಾಯ್.